ಹಾಯ್, welcome back. ನಾವು ಇನಿ ಮಾಲದ ಜ್ಞಾನಗುಂಡಿಗೆ ಪೋಂದುಲ್ಲ ಫಾಲ್ಸ್ಗೆ. ಸ್ವಲ್ಪ ತವನಕುಲು ನಮ್ಮ ಸುಖಿ ಸಣ್ಣ ಬರುಲ್ಲೇರು ಎದುರ್ಸಗ್. अभी मजा आएगा ना भिड़ो. ಸೊ ಬಲೆ ನಮ್ಮ ಜ್ಞಾನಗುಂಡಿಗೆ ಫಾಲ್ಸ್ ಪೋದು ಬರ್ಕ. ಜ್ಞಾನಗುಂಡಿದ ಎಂಚ ಉಂಡು ಮಾತ ತೂವೊಂದು ಬರ್ಕ. ಯಾನ್ಲ ಫಸ್ಟ್ ಟೈಮ್ ಇಂಚಿ ಬರಂದು ಇಂಚಿ ಬೈದು. ಸೊ ಬಲೆ ಅಂಚಿ ಪೋಯಿ. ಬಲೆ. ಇಜ್ಜಿ ಗಾಡಿ. ಗಾಡಿ ಲೋಡ್ ಮಾಡ್ತೀನಿ. ಹೋ. ಲೋಡ್. ಹೋಯ್. ಹೋಗ ದುಂಬು. ದೂರ. ದುಂಬಿ. ವೀಡಿಯೋ ಒಂದು ವೀಡಿಯೋ ಒಂದು. ಮುಳ್ಳು ತಿಕ್ಕೊಂಡರ್ಚಿ. ಮುಂದೆ ಬಲ್ಲೆ. ನೈಟು ಸರ್ ಅತ್ತ. ನೀರ್ದ ಸೌಂಡ್ಗೆ ಏನಂದ ದೂರೋಡು. ಕೈತಲ್ ಕೈತಲ್ ಬರ್ತದೆ. ಕೈತಲ್ ಕೈತಲ್ ಬತ್ತ. ಒಂದೇ ದಾರಿ. ಉಂಡು. ಸೊ ತವನ್ನೇ ನವೀನನ್ನೇ ಬರಲ್ಲೇರು ಅಲ್ಪ ಎದುರು ಎದುರು ಬಂದಲ್ಲೇರು. ನಾವು ಅಭಿರಾಡಲ್ಲ. ಸೌಂಡ್ ಬಾರ್ಲ ಹಾಕ್ಯಂಡಕ್ಕ. ಹ್ಞೂ. ಬರೀತಲ್ಲ. ಸುದ್ದಿ ಅಂಚಿ ಸೈಡ್ ಉಂಡು ಅದು. ಅವೇ ಅಲ್ಪ ತೋಜಿನತ. ರೈಟ್ ರೈಟ್ ಜಾರ್ನಾ? ಯಾರ ಒಯ್ಪುಜಿ. ಉಂಬರು ಉಂಬರು ಉಂಟಾ ಉಂಬರು. ಸರಿಯಾಗಿ. ಗೇರ್ ಚೇಂಜ್ ಅಂತ ಹೋಯ್ತು ಪಾಡು ಒಯ್ಪುಜಿ ಗಾಡಿ. ಗಾಡಿ ಹೋಗ್ಬಿಟ್ಟು ಕೊಂಜ ಪೈಲ ಕಾಮ್ಜ. ಕೊರಂಜ ಅಲ್ಲು ಕೊರಂಜ ಕಲ್ಲು ಇಂಚ ಪಂಡ ಇಂಚ. ಅದು ಇಂಚ ಪೋರೆಜ್ಜಿ ಕಲ್ಲಡೆ ಪೋಡು ಮೇಲೊಂದು. ನಡತ ಪೋರೆಜ್ಜಿ ಗುಡ್ಡೆಡ್ ಪೋರೆ ಮಾತ್ರ. ಮೊಬೈಲ್ ಉಂಡತ್ತನೆ. ಈಗ ನಡಪುನ ಉಂಟ ಭಾರಿ ಉದಾಸೀನ ಮರಸ. ಓಕೆ ಇರನ್ ಪುಗ್ಗೇಳುಗಲ್ಲ ದಪ್ಪನ ಅಕುಲ್ ಮಾಯಿಕ ಇರತ್ತ. ಹೇ ಹೇಳಿ. ಅಲ್ಲಿ ಪೂರ ಭಯಂಕರ ಜಾರು ಮಾಡಿ ಜಾಗ್ರತೆಯಿಂದ ಬರೋದು. ನಾವು ಫಾಲ್ಸ್ ದಡೆ ಬತ್ತಾ ದಾನಗುಂಡಿ ತುಲೆ. ದೂರ ಫಾಲ್ಸ್ ತುಲೆ ಕಾರ್ಕಳ ಜಾರುಣ ಜಾರುಣ ಕಬ್ಬೆ. ಅಬ್ಬಾ ಎಂಚಲ ಮಿತ್ತ ಬತ್ತ ಮಾರ. ಹೋ ಹೋ, ಪ್ಲೇಸ್ ಮಾತ್ರ ಸೂಪರ್ ಉಂಟು. ಮಲ್ಲ ಚೂರು ಜಾಗ್ರತೆ ಮಲ್ಪ್ಲೆ, ಕಲ್ಲುಪುರ ಜಾರುನು. ಅದೇ ಕಲ್ಲುಪುರ ಜಾರುನು ಬಣ್ಣ ಜಾಗ್ರತೆ ಅಲ್ಪ್ಲೆ. ಒಂಚೂರು ಜಾಗ್ರತೆ ಬರೋಡು. ಮುಂಗುರ್ದಾದ ಕಟ್ಟಿನ ಬೊಲ್ಲಾಡ್ ಬಿಟ್ಲೆ ಪೋಡಂಚಿ ಜಾಸ್ತಿ ನಮ್ಮ ದಾನಗುಂಡಿಗೆ ರೀಚ್ ಆಯ. ಮಸ್ತ್ ಜನ ಬಲೆ ಪೋಯಿ ಏರ್ದಾನೆ ಬೋಲು. ಡ್ರೋನ್ ಕೂಡ ಬರ್ತಾ ಇದೆ, ಡ್ರೋನ್ ಕೂಡ ಒಂದು. ಬಬಲಿ ಗುಂಬರು ಬರ್ತದೆ. ಬೂರಿಯರಿಗೆ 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 ಮೇರ್ಕುವೇಲ್ಗೆ ಬೂರಿಯರಿಗೆ. ಏತೋ ವರ್ಷದ ಬೊಕ್ಕೊಂಜ ಕುಕ್ಕುದ ಮರಟು ಪೂ ಬುಡ್ನಿ ಅವು ಮೆನ ತಿಗಲೆಗ್ ದೀಂಡ. ಆಯ್ದ ನಂಚ. ಆಯ್ ಬಾಹುಬಲಿ ಪಿಕ್ಚರ್ ಕಂಚನೆ. ಅಂದ್. ಪೋಲೆ ನಿಕುಲು ಚಾಬಲೆ ಪೋಲೆ. ಕೊಲೆ ಕೊಲಲ್ಲ ಕೊಲೆ ಕೊಲೋ. ಅಲ್ಪ ದಾದ ಇನಿ ಅವಳ ದಾದ ಇನಿ ಬೀರವಣ್ಣಾಗ. ಸೋಕಾಡ್ ಕುಡಾರಬಹುದು ಅಲ್ಲಿ. ಯಾವ ಯಾವ ಅವೆಂಚ ಇಜ್ಜಿ ಆಟೆ ಉಂಟು ನೀರು. ಉಂಬುಳು. ಎರ್ಮೆ ಅಂಬುರಾವು ಎರ್ಮೆ ಅಂಬು. ಎಮ್ಮೆಲ ಗೋಡಿ ಎತ್ತ. ಓಡು. ಎಸ್, ಫಾಲ್ಸ್ ಮಾತ ತಯಾರ್ ನಿಕುಲು ಇಂಚ ಎತ್ತನಂದು ರಡ್ಡ್ ಫಾಲ್ಸ್ ಅಲ್ಪ ತೋಜ್ಪೆ. ಸೊ ಇಡೆ ಬನ್ನಗ ಮತ್ತ ಪ್ಲಾಸ್ಟಿಕ್ ಒಂದು ಪೂರ ಒಂಚೂರು ಕೊಣಯರ್ನಲ ಪಿರ ಅಂಚನೆ ಕಣಪ್ಲೆ ದೇವಣ್ಣ ಅಲ್ಪ ದಕ್ಕದ್ ಬರೊಚ್ಚಿ ಬೊಕ್ಕ ಪರಿಸರ ಮಾಲಿನ್ಯ ಮಲ್ಪರ. ಬರ್ಪುನಕುಲು ಒಂಚೂರು ಜಾಗಿರ್ತದೆ ಪಂಡ ಇತ್ತೆ ಬರ್ಸದ ಟೈಮ್, ಅಲ್ಪ ಮಸ್ತ್ ಜಾರುಂಡು. ಬೊಕ್ಕ ನೀರು ಕೆಲವರ ಜಾಸ್ತಿ ಪರ್ಲೆ ಅವು ಬೊಕ್ಕ ಆಯ್ನತ್ ಜಾಗ್ರತೆ ಮಲ್ಪೊಡು ಬರ್ಪುನಕುಲು ಮಾತ. ಅಂಚನೆ ಇಂಚಿತ್ತಿನ ವೀಡಿಯೋ ನನಲಾತ್ ಪಾಡೊಂದಿಪ್ಪುವ. ಸೊ ಐಕೋಸ್ಕರ ನಿಕುಲು ನಮನ ಪೇಜ್ ಸಬ್ಸ್ಕ್ರೈಬ್ ಮಲ್ಪೊಡು. ಅಂಚನೆ ಇನ್ಸ್ಟಾಡ್ಲ ಸಪ್ಪರಕಾಯಿ ಮಲ್ಪಿ. ಇನ್ಸ್ಟಾಡ್ಲ ಆಯ್ನಾತ್ ಫಾಲೋ ಮಲ್ಪಲೆ. ಇಂಚಿತ್ತಿನ ಎಡ್ಡೆ ಎಡ್ಡೆ ವೀಡಿಯೋಸ್ ಪಾಡೊಂದಿಪ್ಪುವ. ಸೊ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿಪ್ಪುಂದೇನೆ. ನಾನು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವೆ. Take care, bye bye, see. Like, share and comment.